ನಮ್ಮ ಬಾರೆಪಾಡಿ ಕಂಬಳ ಪೂಕರೆ ಕಂಬಳ ಒಂದು ಪೂರ ಪೋಂಡು ಬತ್ತಗ ಇದು ಉದಾಹರಣೆ ದುಂಬು ಕಂಡ ಸಾಗುಳಿ ಪುನಗ ಕಂಡದ ನಡುಟ ನಮ್ಮ ಬಲೀಂದ್ರಲೆಪ್ಪುನಂಚೆತ್ತನ ಕ್ರಮ ಇತ್ತನು ಬಲಕ್ಕೆ ಮರಸ ಕಂಡ ಕಂಡ ಕೊಲ್ತೀರಿ ಹೊಡೆದು ಮಲ್ಪನ ಇತ್ತನು ಇತ್ತ ಪೋನಗದಾದ ಮಲ್ತ ದೈವದ ಅಡಿಯಂಗನಡು ಜಾಲಂಡು ನಮ್ಮ ಪಾಡ್ದು ಬರಿತ ಮರ್ಗಿಲ್ದು ಲೆಪ್ಪುನಂಚೆತ್ತನ ಕ್ರಮ ಅಂಚೆನೆ ಈ ಕಂಬಳ ಪೋಂಡತ್ತೆ ಬಾರೆಪಾಡಿ ಕಂಬಳ ಪೂಕರೆ ಕಂಬಳ ದೇವರೆ ಕಂಬಳ ಒಂದು ಪೋಯಿನೆಕ್ ನೆಕ್ಕದಾಲ ಪರ್ಯಾಯ ವ್ಯವಸ್ಥೆ ಉಂಡ ಅತ್ತಂಡ ಯಾನ್ ಬನ್ಪನೆ ಇತ್ತೆ ಒಂಜಿ ಊರುಡು ನಡತೊಂದುಂಡು ಅವು ಕಂಬಳ ಬಾಕಿ ಅಂಡ ದೋಷ ದೇವರೆ ಕಂಬಳ ಬಾಕಿ ಅಂಡ ಪಾಪ ಅತೆ ಇಂಚ ಅಂಡ ಐಕೊಂಜಿ ಪರ್ಯಾಯ ಪ್ರತ್ಯಾಮ್ನಾಯ ದಾದಾನ್ಲ ಉಂಡ ಕಟ್ಟ ಪರಂಪರೆ ದಾಲ ಉಂಡ ಪರ್ಯಾಯ ವ್ಯವಸ್ಥೆ ಮಲ್ಪರತೀರ್ನ ಜಾಗ ಬೋಡತ್ತೆ ಅತ್ಯಾನ ಕಂಬಳ ಗಿಡತ್ತದೇ ಮಲ್ಪನತ್ ಬಾರೆಪಾಡುಂಡಲ್ಲ ಜಾಗೆ ಬೋಡು ಬಾರೆಪಾಡ್ದೆ ಐಕೊಂಜಿದಾಲ ಪ್ರತ್ಯೇಕಿತೆ ಕಂಡದ ಬರಿಟು ಮಲ್ತೊಂದಿನಂಚಿತ್ತಿನ ಬಲಕೆ ಮರ ಸಾನದಿಗೆ ನಮ ಜಾಲ್ಡ್ ಮಲ್ಪನ ಪದ್ಧತಿ ದೈವ ದೇವರನ ಅಡಿಯಂಗರಣ ಮಲ್ಪನ ಪದ್ಧತಿ ಉಂಡು ಅಂಚೆನೆ ಉಂದುದಾಲ ಮಲ್ಪೆರ ಸಾದಿ ಈತನ ಟೆಚ್ಚತೆ ಈತನೆಟ ಒಲ್ಲ ತೋಜಿದ್ದು ಆಯ್ತಾ ಓವುಲ ಜೈಕ ಪ್ರತ್ಯಾಮ್ನಾಯ ವ್ಯವಸ್ಥೆ ಪರ್ಯಾಯ ವ್ಯವಸ್ಥೆ ಓವುಲ ಆತಜಿ ಅತ್ತಂಡ ಐಕೊಂಜಿ ನಮ್ಮ ಎಂಚಿನ ಪಣ್ಪೇರೆ ಈತ ಆ ತಪ್ಪುಗೊಂಜಿ ವ್ಯವಸ್ಥೆ ಎಲ್ಲಿ ಮಟ್ಟಡು ದಾಲ ಮಲ್ಪೆರೆ ಅವಕಾಶಲು ತೋಜಿ ಇತಕ್ಕೆ ಕಂಡ ಸಾಗುಲೆಡು ಅರಿಬಾರು ಬುಳೆಯೊಂದಿತ್ತಿನ ಚಿತ್ತನ ಜಾಗಿರ್ತೆ ನಮ್ಮ ಆಯ್ಜಿಂದಂಡ ಇಂಚಾನ್ಲ ಮಲ್ತ ಕುರಾಲ್ಪಾಡು ಒಲ್ತಾಂಡ ಕಾಂತದಾಂಡ ಕುರಾಲ್ಪಾಡು ಆ ಕಟ್ಟನ್ನು ಬುಡ್ಪು ಜನ ಬುಡ್ಪುಜ ಇಲ್ಲು ಜಿಂಜಾವನ ಕಟ್ಟೆ ಲೆಪ್ಪುನಲ ವ್ಯವಸ್ಥೆ ಮಲ್ಪ ರಾಯನೆಟ್ಟು ಲೆಪ್ಪ ಅಪ್ಪಾಗ ಇಂಚೆನೆ ಐಕೊಂಜಿ ಪರ್ಯಾಯ ವ್ಯವಸ್ಥೆ ಕುರಲ್ ನಮ್ಮ ಬೇದಗಡೆ ಹಿಡಿದು ಕಾಣುತ್ತದಾನ್ಲ ಅತ್ತಂಡ ಇಲ್ಲ ಜಾಲ್ಡು ಅಂತೆ ಐಕ ಬಡಪನ ಕುರಲ್ ಬುಳೆಪದಾನ್ಲ ನಮ್ಮ ಕಟ್ಟು ನಕ್ರಮ ಐಕ ಬಡದಲ್ಲ ಪರ್ಯಾಯ ವ್ಯವಸ್ಥೆ ಕಮ್ಮಲಾಗ ಪೂಕರೆಗ್ ಇದ ಮುಟ್ಟ ಒಲ್ಪಲ ಐತ ಬಗ್ಗೆ ನಿಗುಲು ಚಿಂತನೆ ಮಲ್ದು ಜರ ಅತೆ ಒಂಜಿ ವೇಳೆ ಮಲ್ತುಂಡ ನೆಕ್ಕೊಂಜಿ ದಾದಾನ್ಲ ಒಂಜಿ ಸಾದಿ 4 ಜನ ಸೇರಿ ಚಿಂತನೆ ಮಲ್ತುಂಡ ಐಕ ಸಾದಿ ಉಪ್ಪು ಸಾದಿ ದಾದಾನ್ಲ ಒಂಜಿ ಮಲ್ತುಂಡ ಎಡ್ಡೆ ಅತ್ತಂಡ ಒಂಜಿ ನೆನಪು ಸಂಪ್ರದಾಯ ಒಂಜಿ ಕಾಲುಡು ಬಾರೆಪಾಡಿ ಕಂಬಳ ಒಂದಿತ್ತುಂಡು ಒಂಜಿ ಕಾಲುಡು ಪೂಕರೆ ಕಂಬಳ ಒಂದಿತ್ತುಂಡು ಪೂಕರೆದ ದಂಬಗಲ್ಲು ಇತ್ತೆಲ್ಲ ಕೆಲವು ಜಾಗೆಲ್ಲಡು ಉಂಟು ಎಂಕುಲ್ ಪಾಡದ ಬಾರೆ ಪಾಡ್ದು ಆಣಿದ ಒಣಸು ಮೂಲದಾಗ್ಲಿ ಸುರುತ್ತ ಒಣಸು ಅವು ಇತ್ತ ನಂಗೆ ಗೊತ್ತುಂಡ ಹೆಚ್ಚು ಏಪಲ ದುಂಬು ಅಕಲೆ ಬೊಕ್ಕ ಒಣಸು ಬಾರದ ಒಣಸು ಸುರೂತ ಒಣಸು ಹಾಕ್ಲಿ ಸುರುತ ಒಣಸು ಹಾಕ್ಲಿ ಬೊಕ್ಕ ಊರುಗು ಬೊಕ್ಕ ಇಲ್ಲದ ಹಾಕ್ಲಿ ಊರುಗು ಸುರು ಮೂಲದಕ್ಕಲು ಕುಡೊಂಜಿ ನಮ್ಮೊಂಜಿ ನಿಖಿಲ ಕೃಷಿ ಕೇರಡ ಯಾವಂಡ ಯಾನ ಕೃಷಿ ಅತ್ತೆ ನಮ್ಮಿರ್ ಮಲ್ದೆ ಮಲ್ಲ ಗುಣ ಬಂಡ ಒಂಜಿ ಗುತ್ತುದ ಯಜಮಾನೆ ಕಂಬಳದ ಪೂರ ಆ ಒಂದ ಉನೇರಜ್ಜಿ ಬಾಕಿದಕ್ಲು ಉಂಡುದಾಯ ಈ ಪದ್ಧತಿ ಇತ್ತೆ ಯಾನ್ ಉಂಡುದಾಯ ನಿಖುಲ್ ಉಣ್ಪಿನ ಪದ್ಧತಿ ಇತ್ತೆ ಬೈದನು ಎಂಕುಲು ಸುರು ಉಣ್ಪಿನಿ ನಿಖುಲ್ ಬೊಕ್ಕ ಅಂದ್ ಮನ್ಪೆರತ್ತೆ ಎಂಕಲೆಗ್ ಬಾರಪಾಡಿನ ತುಯರ ತಿಕ್ಕದುಂಡು ಎಂಕಲ ಜೋಕುಲೇ ತಿಕ್ಕದುಜಿ ಅಂಚಾದು ಅವಳು ಎಡ್ಡೆ ಒಣಸು ಮಲ್ತದು ಸುರೂತ ಒಣಸು ಮೂಲದಕ್ಲೆ ಎಂಕುಲ್ಲದ ಒಣಸು ಪಾಡು ಅಕ್ಕುಲು ಉಂಡುದು ಆಯಿ ಬೊಕ್ಕ ಅಕ್ಕುಲು ಉಂಡುದು ಲಕ್ಕಿ ಬೊಕ್ಕ ಬಾಕಿ ದಕ್ಲೆ ಈ ಒಂಜಿ ಪರಂಪರೆ ಬಾರಿ ಎಡ್ಡೆ ದಯ ಪಂಡನ ದುಂಬು ಅಕ್ಲೇನು ಒಂಚೂರು ಎಲ್ಲಿ ಮಲ್ತು ತೂತೇರು ಮಾತ ಒಂದು ಇತ್ತಂಡಲ್ಲ ಬೊಕ್ಕ ಅವೇನು ಸುಧಾರಣೆ ಮಲ್ತು ಒಂದು ಅವಕ್ಕೆ ಬಾರಿ ಎಡ್ಡೆ ಪದ್ಧತಿ ಬಾರಿ ಲಾಯ್ಕಡೆ ಆ ಒಂದು ಇತ್ತಂಡು ಎಂಕ್ಲಾಗ ಇತ್ತೆಲ್ಲ ಮಲ್ಪೆರ ಮನಸ್ಸುಂಡು ಅಂಡ ಜಾಗಿಜ್ಜಿ ಅವಕಾಶ ಬಾರಿ ಪೊರ್ಲು ಆಪಣ ದೋಲನಲಿಕೆದ ಆಕಲು ಒಟ್ಟುಗು ಸೇರು ನಮ್ಮ ಒಟ್ಟುಗು ಸೇರಿದು ತುಂಬ ಅಕುಲೆ ನಲ್ತೊಂದಿತ್ತೇರು ಇತ್ತೆ ನಮ್ಮ ಒಟ್ಟುಗು ಸೇರಿದು ಮಲ್ಪುನ ಉಂಡತ್ತ ಬಾರಿ ಪೊರ್ಲದಂಜಿ ಸಂಪ್ರದಾಯ ಇತ್ತಂಡು ಪೊರ್ಲು ಇತ್ತಂಡು ಇತ್ತೆ ನಮ್ಮ ಇತ್ತೆ ಬಾರೆಪಾಡಿ ಕಂಬಳ ಪೂಕರೆ ಕಂಬಳ ಈ ಕಂಬಳಲು ಪುರ ದೈವಾರಾಧನೆಗೆ ಭಾರಿ ಪ್ರಾಮುಖ್ಯವಾಗಿ ನಾಗಾರಾಧನೆ ದೈವಾರಾಧನೆ ದೇವತಾರಾಧನೆ ಇತ್ತೆ ಒಂದು ಪೂರ ಇತ್ತಂಡು ಇತ್ತೊಂಜಿ ನಿಖಲ್ನ ಗುತ್ತು ಮಡಸ್ಥಾನದ ಒಂಜಿ ಮುತಾಲಿಕೆಡೆ ಈ ದೈವ ದೇವಸ್ಥಾನದ ಪುರ ನಡಾವಳಿ ನಡತುಂಟು ಕದಿರೆ ಪಂಡಪುನವು ಅತಿ ಪ್ರಾಚೀನ ಕ್ಷೇತ್ರ ಆದರ್ಶ ಕ್ಷೇತ್ರ ಸಾವಿರ ಸೀಮೆದ ಒಡೆಯ ಅವು ಇನಿಕ್ಕಲ ಉಂಡು ದಂಬೆ ಕಲ್ಲುಗೆ ಉಂಡು ತಿರ್ತಿಟ್ಟಿನ ಗಜಮರಣ ಮಿತ್ತಿಯೇರಾದು ಏರಿಕೊಡಿ ಚಂದ ಮಲ್ಪಾದ ಅವಳು ಬಂಗಾರದ ರಾವತೆ ಪಾಡಲಿ ಬಳ್ಳಿದತ್ತು ಬಂಗಾರದ ಪಾಡು ಆಂಡ ಇನಿಕ್ಕಲ ಐಕ್ ನಮ್ಮ ಕುಂಟುದನೆ ಪೂರ್ವ ಪರಂಪರೆ ರಾವತೆ ಉಂಡು ಅದೇ ಎಡೆಡ್ಡ ತಾಕತ್ತದ ಬಾಡಿ ಬಿಲ್ಡರ್ನಾಗ್ಲು ಪೂರ ಬತ್ತದ ಕೊಡಿಮರ ಸರ್ತ ಮಲ್ಪಲಿ ಅಂಡ ಇನಿಕ್ಕಲ ಪೂರ್ವ ಪರಂಪರೆದಕ್ಲೆ
ಮಗವೀರ ಸಮಾಧ ಅಕುಲು ಪೂರ ಬತ್ತುದೆ ಅವೇನು ಸರ್ತಾವನು ಬಲ್ಲ ಬತ್ತೋಡು ಏರುಂಡ ಅಕುಲೆ ಪತ್ತೋಡು ಕಬೆಯೇರ ಒಡೆಯರ ಅಕುಲೆ ಪತ್ತುನು ಇಂಚುತ್ತಿನ ಪೂರ್ವ ಪರಂಪರೆ ನಡಪುಂಡು ಆಂಡ ತುಳುನಾಡದ ಮಾತ ದೇವತೈವಸ್ಥಾನಡು ಈ ಶಾಶ್ವತ ಕೊಡಿಮರ ಹಾಕೊಂಡತ್ತೆ ನೆಕ್ಕ ಕಾರಣದ ಶಾಶ್ವತ ಕೊಡಿಮರ ಇರು ಪಣ್ಣನ ಬೋಡದು ಇತ್ತೆ ಆಯ್ನ ಈ ಮಾತ ಕಡಟಿತೆ ಬಂಡಿ ವೈಪುನ ಅನ್ಪೇರು ಬಂಡಿ ವೈಪುನ ನಿರ್ದಿಷ್ಟ ಸಮುದಾಯ ಉಪ್ಪುಂಡು ಅತನ ಪಲ್ಲೆಂಕಿ ಪತ್ತನಕ್ಕೆ ಒಂಜಿ ನಿರ್ದಿಷ್ಟ ಸಮುದಾಯ ಉಪ್ಪುಂಡು ಒಂದು ಎಂಕಲ್ನೇ ಮನ್ಪಿನಿ ಓಲ ಊರ್ದತ್ತು ಬಂಡಿ ವೈಪುನ ಎಂಕುಲ ಜೋಕುಲೆ ಪಲ್ಲೆಂಕಿ ಪಂಪ್ತುನ ಎಂಕುಲ ಜೋಕುಲೆ ಪೆಟ್ಟಿಗೆ ದಂಡಿ ಕಟ್ಟದ್ದು ಎಂಕುಲ ಜೋಕುಲೆ ತುಂಬು ಈ ಸಂಪ್ರದಾಯ ಪಕ್ಕ ಆದುಪ್ಪು ಒಂದು ಎನ್ನಂಜ ಅಭಿಪ್ರಾಯ ದಯಪಂಡ ಜನಕ್ಕುಲು ತಿಕ್ಕುಜೇರು ಬೊಕ್ಕ ನಿರ್ದಿಷ್ಟವಾದ ಒಂಜಿ ಕೊಡಿಮರ ಪಾಡ್ದು ಬುಡ್ಕ ಅವು ಐನು ವರ್ಷ ಅಕುಲು ತಿಕ್ಕುಜೇರು ಅನ್ಪಿನ ಅಂಚ ಅದು ಪೆರ್ಲ ಯಾವ ಒಂದು ಎನ್ನಂಜಿ ಅಭಿಪ್ರಾಯ ಐಕ್ ಪರ್ಯಾಯ ವ್ಯವಸ್ಥೆ ಅಂಗನ ಏರು ಮಾರ ಕೆತ್ತುನು ವರ್ಷ ಬೋನ ಕೆತ್ತುನೇರು ಕಾಂಕ್ರೀಟ್ ಪಾಡು ಇಂಟರ್ಲಾಕ್ ಅಂಬಿಯೋಲು ಈ ಮಾತ ಅಂಚಿ ಸಮಸ್ಯೆಗೆ ಪಡದ ಅಂಚ ಆದಪ್ಪು ಒಂದೊಂಜಿ ಅಂಚೆನೆ ಅಂದತ್ತು ಅಂಚ ಅಂಡ ಅವೇನು ಪೂರ್ವ ಪರಂಪರೆ ಮಲ್ತಿಂದ ಬಾರಿ ಪೊರ್ಲು ನಿಜವಾದ ತುಯ್ಯರಂಡ ಕದ್ರಿ ಮಂಜುನಾಥ ದೇವರಿಗೆ ಓಲುಂಡು ಕಂಡ ಇಜ್ಜಿ ಓಲುಂಡು ಭೂಮಿ ಇಜ್ಜಿ ಅತೆ ಆಂಡ ಮನಸ್ಸಿತ್ತುಂಡ ಮಾರ್ಗ ಉಂಡು ಇಚ್ಛಾಶಕ್ತಿ ಇತ್ತುಂಡ ಅವೇನು ದೈವ ದೇವರು ಆ ವ್ಯವಸ್ಥೆ ಮಲ್ಪವೇರು ಇಂಚಿತನ ಪುಣ್ಯಕ್ಷೇತ್ರ ಖಂಡಿತ ಸಾಕ್ಷಿ ಖಂಡಿತ ನಿದರ್ಶನ ಇತ್ತೆ ಬಣ್ಪನೆ ಕುಡುಂಜಿದಾದ ಕೆಂಡ ಎಂಗೊಂಜಿ ಕುಡುಂಜಿ ಭಾರಿ ಮಲ್ಲ ಸಾಮಾಜಿಕ ಜಾಲತಾಣಕ್ಕೆ ಅನ್ನಂಚಿತ್ತನ ಪ್ರಶ್ನೆ ಒಂಜಿ ದೇವರಿಗೊಂಜಿ ಪ್ರತಿಷ್ಠೆ ಮಲ್ಪನಂಚಿತ್ತನ ಕಾಲುಡು ಅಷ್ಟಬಂಧ ಅಂದ ಪಾಡ್ನಾಗ ಐಕ್ ಬೋಡಾಪನ ಬೇತೆ ಬೇತೆ ದ್ರವ್ಯಗಳೇನು ಅವು ಏತ್ ಬಂಗಾಂಡ್ಲ ಸಂಪೋಲ್ತದ ಪಾಡ್ವೆ ಏತ್ ಬಂಗಾಂಡ್ಲ ಐಟು ಅಷ್ಟ ವಿಧತ ದ್ರವ್ಯಗಳು ಅವೇನು ಪೂರ ಅವು ಅಂಟು ಮಲ್ತ ಈಗ ಪಾಡ್ನಂಚಿತ್ತನ ಕ್ರಮ ಸಂಪ್ರದಾಯ 16 ವರ್ಷವರೆ ಮುಟ್ಟದಾಲ ಆವಂದಿ ಲೆಕ್ಕ ಅವೇನು ಮಲ್ಪನಂಚಿತ್ತನ ಸಂಪ್ರದಾಯ ಉಂಡತ್ತ ಐತು ಐದು ಮಿತ್ ವಿಷಯಲಿಪ್ಪು ಅವನಂಕ್ ಐತ ಬಗ್ಗೆ ಪಾತೆರ್ನ ನಮತ್ ಐಟಿಪ್ಪು ಆಂಡ ಅವೇ ನಮ್ಮ ದೈವದ ವಿಷಯ ಬನ್ನಗ ನಮ ಅವಲೊಂಚೂರು ಪಿರಜಾರ್ದನ ಸೋತುದನ ಅವೇನು ಅಸಡ್ಡೆ ಮಲ್ತುದನ ಪಂಡದ ಅಪ್ಪ ಉದಾಹರಣೆಗೆ ನಮ್ಮ ಒವೇ ದೈವಲ ಬಂದು ಮಲ್ಪುನಂಚಿತ್ತನ ದೈವತ್ ದೀದು ಬಿಡ್ಪು ಸ್ಥಿರದಲ್ಲ ತುದೆತ ಕಲ್ಲನು ನಾಗನ ಕಲ್ಲು ಐಕ ಆಕಾರ ಸ್ವರೂಪ ಓಲಜ್ಜ ಜಿಡೆ ಆವಡ್ ಶೂಲ ಆವಡ್ ಪದ್ಮ ಆವಡ್ ಗುಲಾಬಿ ನಾನೊಂಜಿ ಕೊಂಚ ಓಲಜ್ಜ ಕವಿ ಕಲ್ಪನೆ ಅಲ್ತಗಂತಿನ ಅದೇನು ಪಾಡೊಂದಿತ್ತ ಆಂಡ ಬನತ ನಡುರಿಕ್ಕಿನ ಚಿತ್ತನ ಕಲ್ಲು ಬನ ಕರ್ತದ ಕಾಂಕ್ರೀಟ್ದ ಕಟ್ಟೆ ಅದು ಪದ್ಮ ಕಲ್ಲ ದೀಪ ಆಂಡ ಅವೇ ನಮ್ಮ ಗುಳಿಗನ ಕಲ್ಲ ಪಂಜುರ್ಲಿನ ಕಲ್ಲ ಕಲ್ಲುಟಿಗಲ್ ಕೂಡ ಕಲ್ಲುಡು ನಂಬನ ಪೂರ ಈ ಕಾಂಕ್ರೀಟ್ ಬಾರ್ದು ಬಂದ ಮಲ್ಪನ ಮಣ್ಣು ಮಲ್ಪನ ಇತ್ತಿನ ಕಾಂಕ್ರೀಟ್ ಬಾರ್ದು ಬಂದು ಮಲ್ಪನ ಒಂಜಿ ಪರಿಸ್ಥಿತಿ ಏತು ಸರ್ ಕಾಂಕ್ರೀಟ್ ಬಾರ್ದು ಬಂದು ಮಲ್ಪೇರ್ನೇ ಬಲ್ಲಿ ಕಲ್ಲನ ಕಂತದ್ದು ಮಣ್ಣುಡೇದಿ ಓಡ್ ನಮ್ಮ ಇತ್ತೆ ನಮಗೆ ಚಿಟ್ಟೆ ಕಟ್ಟಿಯ ಮಾತಂದು ಆಂಡ ಆತ್ ಜಾಗೇನು ಮಣ್ಣು ಬಿಡ್ದು ಮಣ್ಣುಡೇದಿ ಓಡದು ಐಕ್ ಸಿಮೆಂಟ್ ಪಾಡ್ದು ಬರೀಕ್ ಸಿಮೆಂಟ್ ಪಾಡ್ದು ಮಲ್ಪೇರ್ನೇ ಬಲ್ಲಿ ನಮಕ್ ಸ್ಥಿರ ಪ್ರತಿಷ್ಠೆ ಅಂದ ಓಲಜ್ಜಿ ನಮ್ಮ ಕಲ್ಲುದು ಪ್ರಾರ್ಥನೆ ಕಲ್ಲು ಅವನ ಆ ಕಲ್ಲುಗಳ ಮಣ್ಣುಗಳ ಸಂಪರ್ಕ ಬೋರ್ಡ್ ಅಂದು ಭೂಮಿಗಳ ಕಲ್ಲುಗಳ ಸಂಪರ್ಕ ಬೋರ್ಡ್ ಒಂದೊಂದು ಎಂಕಲ್ನ ಊರ್ದ ಬಾರಿ ಮಲ್ಲ ಗುತ್ತು ಆಂಡ ಬಾರಿ ಮುಗ್ಗೇರ್ನ ಗುತ್ತು ಅಗ್ಲೇ ಗೊತ್ತು ಪೂಜಿ ಪಾಪ ಗೊತ್ತುಜ್ಜಿ ಪಾಲ್ದಾಡಿ ಗೊತ್ತದಾಗ್ಲಿ ಅವಳು ಒಂಜಿ ಮಲ್ಲ ಕ್ಷೇತ್ರದ ಒಂಜಿ ವ್ಯಕ್ತಿ ಬರ್ತದೆ ದೈವಗೂ ಪ್ರತಿಷ್ಠೆ ಮಲ್ತೇವೆ ಪೂರ ಅವನೇನು ಬಂದು ಮಲ್ತು ಪಾಡ್ದಾನಾಗ ಆ ದೈವವೇನು ಆಕ್ಷೇಪ ಮಲ್ತಾನೆ ಒಂದು ಸರಿಯಾತ ಜಿ ಒಂದೇನು ಸರಳವಾದ ಬಂಡು ಒಂದು ಸರಿಯಾತು ಇನ್ನೊಂದು ಸರಿ ಮಲ್ಪೋಡೆ ಹಿಜ್ಜಿಂದ ಈ ಕುಟುಂಬಕ್ಕೊಂದು ಸಮಸ್ಯೆ ಇನ್ನೊಂದು ಸಮಸ್ಯೆ ಆಂಡ ಮನದನಿ ಅವು ಆ ಒಂಜಿ ಮಲ್ತಿನ ಜನಗೆ ತೆರಿದಾನಾಗ ಎನ್ನ ಸಾಪ ನಿಕ್ಲೆಗ್ ಮಲ್ಪಾಯನಾರು ಎನ್ನ ಸಾಪ ಮಲ್ತಾರಡ ಸರಿ ಮಲ್ತಾರಡ ಅತ್ತು
ನಿಕುಲವಿನ ಎನ್ನ ಏಪಯಾನ್ ಮಲ್ತಿನ ಸರಿಜ್ಜಿ ಬಂಡರ ಎನ್ನ ನಿಕ್ಲೆ ಸಾಪ ಅವು ಆಯೆ ದೈವವಂತಿನತ್ತು ಕಟ್ಟದಿನ ಪಂತನೆ ಮುಂದು ಸಾಪ ನೆಕ್ಕಿರ್ದಾದ ಬಂತಾರೆ ಇಜ್ಜಿ ಅವು ಅಕುಲು ಎಂಚಿನೇ ಪಾನಾಡು ನಮಕ್ ಭೂಮಿಗಳ ನಮ್ಮ ನಂಬಿನ ಕಲ್ಲುಗಳ ಮಾತ್ರ ಸಂಪುನತ್ತಂದೆ ಸಿಮೆಂಟ್ ಪಾಡ್ದು ಬಂದ್ ಮಲ್ಪುನ ಸತಾಗತ ಅವು ತಪ್ಪು ಬಲ್ಲಿ ನಮ್ಮ ಕಲ್ಲು ದೀದು ನಮ್ಮನ ಕಲ್ಲನ್ನು తుంబుదక్కులు కళ్ళనికంత దీపిని కట్టెడుకొంద దియాన అతను చిట్టెడుకొంద దియర మరతమ్ముదేళ్ళ దియర అಲ್ಪ ದೀದು ನಮ್ಮದು నాకు ನಮಕ್ ಭೂಮಿ ಅಪ್ಪೇಗಲ ಐಕಲ ಸಂಬಂಧ ಐತಿ నాకు ನಮ್ಮ ಪ್ರಕೃತಿನ ಆರಾಧನೆ ಮಲ್ತು నాకు ಇತ್ತೆ ಬತ್ತಿನ ಸಿಮೆಂಟ್ ಪಾಡ್ದು ಐನು ಬಂಧನ ಮಲ್ತದು ಅಪ್ಪಗ ಅವು ಸಾಪ ಏರಿಕೆಂಡ ಬಂಡಿನಾರಿಗೆ ನಮ್ಮ ಪೋಡಿಯರಜ್ಜಿ ಅವು ಅವು ಒಂಜಿ ರೀತಿ ಭಯೋತ್ಪಾದನೆ ಒಂಜಿ ಪೋಡಿಯರಜ್ಜಿ ಬೊಕ್ಕ ಧಾರ್ಮಿಕ ಭಯೋತ್ಪಾದನೆ ದೈವಟಕ್ಕೇನಲ್ಲ ಈ ಪಂತಿನ ಕೆಂಗುಲು ಮಲ್ತೀನಿ ಎಲ್ಲೆ ಇತ್ತೆ ನಂಗೆ ದುಂಬು ಬಲ್ಮೆಗೆ ಬಲ್ಯ ಎಂದಿತ್ತು ಇತ್ತೆ ನಮ್ಮ ಆಮೇಡ್ದು ಮತ್ತೆ ಕನಪೇರಕುಲು ಅಷ್ಟಮಂಗಲ ದೀಪ ಪೂರ ಸತ್ಯನೇ ಜ್ಯೋತಿಷ್ ಶಾಸ್ತ್ರ ವೇದದ ಕಣ್ಣು ಬಲ್ಯಾಯ ನೋಟ ನಿಮಿತ್ತ ಬಡಬ ನಾವು ಅವು ದೃಗ್ಗಣಿತ ಐತ ಬಗ್ಗೆ ಮಲ್ಲ ಗೌರವ ಉಂಡು ಆಂಡ ಈ ರೀತಿ ಮಲ್ಪುನವು ತಪ್ಪು ದುಂಬುದಕ್ಕಲು ಮಲ್ತಿಜೇರತ್ತ ದುಂಬುದಕ್ಕಲು ಮಲ್ತಿನೇನೆ ನಮ್ಮ ನಡೆದು ಮಲ್ಪುನಿ ನಮ್ಮ ದೈವ ನಮ್ಮನು ಮಂಡೆ ಅಂಚಿನ ನಂಬಿಕೆ ನಂಬಿಕೆ ಭೂತ ನಮ್ಮನು ದೈವ ನಮ್ಮನು ದುಂಬುದಕ್ಕಲು ಪಂತಿನ ಅಂಚೇನೆ ಎಂಕುಲು ನಮ್ಮನು ಎಂಕುಲು ನಂಬುದ ಒಂಜಿ ಕಲ್ಲುಗಂತ ದೀಲೆ 10 ಜನ ಸೇರ್ದು ಕೇಪುಲ್ದ ಪೂ ಪಾಡ್ದು ಪ್ರಾರ್ಥನೆ ಮಲ್ತಿನ ಅದೇ ಬರ್ಪೆ ಜುಮಾದಿ ಬರ್ಪೇನ ಪಂಜುರ್ಲಿ ಗುಳಿಗೆ ಬರ್ಪೇನ ಕಲ್ಲುಟ್ಟಿ ಬರ್ಪೇನ ಕಲ್ಕೊಡೆ ಬರ್ಪೇನ ಬರೋಡೆ ಬರ್ಪೂಜೆ ಏನ್ ಅಂಚಿನಾತ ಅಕಲೆ ಗಿತ್ತಂದು ಬೈದೇಂದು ಅನ್ಪುನಾತಲ ಎಂಕುಲು ದೈವ ನಂಬುನು ಸಾನ ಒಕ್ಕೇಲು ಅಂದು ಈ ಕ್ರಮ ಇತ್ತು ನಮಸ್ಕಾರ ಏರು ಬಾತಿರಲ್ಲ ನಮಸ್ತೆ ಶಿವರಾಜ್ ಬಂದು ಉಳ್ಳವರ್ತಿ ಶಿವರಾಜ್ ಅಣ್ಣ ಬನ್ಲೆ ನಮಸ್ಕಾರ ನಮಸ್ತೆ ಬನ್ಲೆ ಇಂದು ರಾಜನ್ ದೈವಾಡು ಪಂಜುರ್ಲಿ ಪನ್ಪುನ ದೈವ ಉಂಡತ್ತೆ ಕಲ್ಪು ಪಂಜುರ್ಲಿ ಪನ್ಪುನ ದೈವ ಈ ರಾಜನ್ ದೈವಗ್ ಕಲ್ತು ಪಂಜುರ್ಲಿ ದೈವ ಜೀಟಿಗೆ ಪತ್ತರ ಕೆಲವು ತಿಕ್ಕಡು ಪತ್ತದ ಕೊರ್ಪುನ ಕ್ರಮ ಉಂಡತ್ತೆ ಅವು ಪಂಚವು ವಿಷಯ ರಾಜನ್ ದೈವಳಿಡೆ ಕಲ್ತು ಪಂಜುರ್ಲಿ ದೈವಗ್ ಜೀಟಿಗೆ ಕೆಲವು ತಿಕ್ಕಡು ಪತ್ತರ ಉಂಡು ಕೆಲವು ತಿಕ್ಕಡು ಪತ್ತಾದ ಕೊರ್ಪುನ ಕ್ರಮ ಉಂಡು ಅವು ದಯಗೋಸ್ಕರ ವಿಷಯ ಅವು ಅಕಲ್ದನಕ್ಕೆ ನೋಡು ಈರ್ವನ್ನ ಸರಿ ಈರ್ನ ಈ ವಿಷಯಲ್ಲಿ ಈರ್ನ ಒಂಜಿ ಜಿಜ್ಞಾಸೆ ಸರಿ ಉಂಡು ಅವಾಗ ಅವು ಕೆಲವು ಕಡೆ ಕೊರ್ಪುನಿ ಕೆಲವು ಕಡೆ ಪೊತ್ತದು ಕೊರ್ಪುನಿ ದಾಯಿಗೆ ಬಣಪುನವು ಜಿಜ್ಞಾಸೆ ಸರಿಯೇ ಅತೆ ಐಕ ನಮ್ಮ ಮೂಲಿತ್ತ ಐಕ ಒಂಜಿ ಉತ್ತರ ಕೊರ್ಪೆಲ್ಲ ಕೆಜ್ಜಿ ಅರ್ಥ ಅಂಡೆ ಈರು ಒಂಜಿಲ ಕೈರಾಗ ಸೀದ ಬಣ್ಪಂಡ ಕಲ್ಲುರುಟ್ಟಿ ಪಂಜುರ್ಲಿ ಬನ್ಪನ ಒಂಜಿ ಕಾನ್ಸೆಪ್ಟ್ ತಪ್ಪು ಪಂಜುರ್ಲಿ ಭೂಮಿ ಉಂಡಾನಾಗ ಉಂಡಾತಿನ ದೈವ ಆ ದೈವ 400 ವರ್ಷ ಇತಿಹಾಸ ಎತ್ತಿನಂಚಿತ್ತಿನ ಕಾಳಮ್ಮ ಬಕ್ಕ ವೀರೆ ಕಲ್ಲುಟ್ಟಿಗಳು ಕೂಡ ಸರಿ ಐತ ಒಟ್ಟಿಗೆ ಬಣ್ಣ ಕಲ್ಲುಟ್ಟಿನೊಟ್ಟಿಗೆ ಪಂಜುರ್ಲಿ ಬಾಡ್ನು ಗುಳಿಗನೊಟ್ಟಿಗೆ ಪಂಜುರ್ಲಿ ಬಾಡ್ನು ಆ ಪಂಜುರ್ಲಿನ ಅಕುಲು ಆಯ್ತ ಒಟ್ಟಿಗೆ ಪಾಂಡ ಕತೆ ಓ ಬಣ್ಬುನಿ ನಮ್ಮ ಭೂಮಿ ಉಂಡಾನಗುಂಡಾತಿನ ಪಂಜುರ್ಲಿನೇ ಬಾರ್ದನ ಅವೇ ಸಂಧಿ ಅಪಗ ಏತ ಆಚಾರ ಸರಿ ಉಂದುವೇ ತತ್ತದನ ಒಂಜಿ ಕಾಲೋಡು ಎಂಚೆತ್ತಂಡಿಕೆಂಡ ಯಜಮಾನ್ರೆ ದುಂಬದ ಕಾಲೋಡ ಆರಾಧನೆಗೆ ಸೊತ್ತುಲೆಗೆ ಮೌಲ್ಯಜ್ಜಾಂಡ್ ದೈವಲೆಗೆ ಮೌಲ್ಯತ್ತಿನ ಅಪಗ ಈಗ ಬಳಕೆ ಮಲ್ತಿನ ಸೊತ್ತುಲೆನ ಪೂರ ಒಂಜಿ ಕುಡೈಡಬಾರ್ದು ಅಟ್ಟೊಡ್ದೀವು ಅಂತೀರ ಅಟ್ಟೊಡ್ದೀದು ಜಾದಾಯಿ ಒಕ್ಕ ತೀರ್ಥ ಪಂಜುರ್ಲಿಗೆ ಬೇತೆ ಬಜ್ಜಿ ಮಾಡಲು ಕಲ್ಲುಟ್ಟಿಗೆ ಬೇತೆ ಬಜ್ಜಿ ಮಾಡಲು ಗುಳಿಗಾಗಿ ಪಿದೈಡೊಂಜಿ ಬಜ್ಜಿ ಮಾಡಲು ಪಾರ್ದು ನಡತೊಂತ ಐತ ಸೊತ್ತುಲಿ ಎಂಚಿನ ರೀತಿಯ ಅಲ್ಪ ದೀವು ಅಂತೀರ ಅವು ಆಯುವಕ್ಕ ಮುಂದೇನು ಕೂಡ ಅಂಚನೆ ಆಯುವಾಗ ಪಾಡ್ದು ಅಟ್ಟೊಡಬಾರ್ದು ಕೂಡ ಹಿಡ್ಕೊಂಡು ದೀಪಿನ ಅತ್ತನ ಮನೆಯನ್ನು ಕೊಡೋದು ಅಟ್ಟೊಡ್ ದೀಪಿನಿ ಈ ಕ್ರಮ ಉಂಡು ಈ ಕ್ರಮ ಮುಂದೆಂದಾದ ಮಲ್ತೀರಿ ಕ್ರಮೇಣ ಕಲ್ಲುಟ್ಟಿ ಕಲ್ಕುಡೆ ಕಲ್ಲುಟ್ಟಿ ಬಂಜಿಲಿ ತಗೆ ತಂಗಡಿ ಬಂಡೇರು ಕೇರ್ನಾಗ ಬಡ್ಡಗಟ್ಟೆಗೆ ಹೋದು ತಗೆ ತಂಗಡಿಯಿಂದ ಬಡ್ಡಗಟ್ಟೆಗೆ ಅನುಭವತೆ ಅವರಾಯರೆ ಚಾವಡಿ ಅವಳು ಪಂಜುರ್ಲಿ ಕಟ್ಟನು ಪಂಬದಿರು ಕಲ್ಲುಟ್ಟಿ ಕಟ್ಟನ ನಲಿಕೆ ಸಮುದಾಯದ ಕಲ್ಲು ಪಂಜುರ್ಲಿನ ಸಾನ ಬೇತೇನೆ ಕಲ್ಲುಟ್ಟಿನ ಸಾನ ಬೇತೇನೆ ಒಂಜಿಗಳಿಗೆ ಕೋಲೊಡೊಂಜಿಗಳಿಗೆ ಭೇಟಿ ಆಪನ ಕ್ರಮ ಉಂಟು ಪಂಜುರ್ಲಿ ಸಾತ್ವಿಕ ಪಂಜುರ್ಲಿ ಪರಮ ಸಾತ್ವಿಕ ನೆಕ್ ತಾಮಸ ಅರ್ಥಾಂಡೆ ಅಗೆಲ ಅಡುಬಲಸುನ ಕ್ರಮ ವ್ಯಕ್ತಿಬೋದು ಶಕ್ತಿ ಅಂಚಾನಗ ಒಂದು ಓಲು ವ್ಯತ್ಯಾಸ ಆತನಿಗೆ ಅನ್ನಾಗ ನಮ್ಮ ಆಚರಣೆ ಆರಾಧನೆ ಮಲ್ಪನಾಗ ವ್ಯತ್ಯಾಸ ಆತನ
ವ್ಯತ್ಯಾಸ ಆತನು ಕೆಲವು ಕಡೆ ಹೆಚ್ಚಿನ ಗುತ್ತು ಮಾಡಿಸ್ತಾನಡು ಪಂಜುರಿನ ಮಂಚ ಬೇತೇನೆ ಕಲ್ಲುಟ್ಟಿನ ಮಂಚ ಬೇತೇನೆ ಬೊಕ್ಕ ಅವನು ಒಟ್ಟು ಕಲ್ಲುಟ್ಟಿ ಕಲ್ಕುಡೆ ಬಣ್ಣವು ತಗೆ ತಂಗಡಿ ನೂದೆಟ್ಟು ನೂದು ಸರಿ ಅವ್ರು ಅಡ್ಲ ಕಾರ್ಣಿಕದ ದೈವನೇ ಪಂಜುರಿಲ್ಲ ಕಾರ್ಣಿಕದ ದೈವನೇ ಓಲ ಕಾರ್ಣಿಕದ ಹೆಜ್ಜೆ ಆಂಡ ಆಯ್ತು ಒಂಜ ಆಚರಣೆ ಆಯ್ತ ಆರಾಧನೆ ಒಂದು ಬೆರಕೆ ಆಯರ ಕಾರಣ ಒಂದು ಐಕೆ ಏರು ಬಣ್ಣ ಕುಡಂಜಿ ನಮ್ಮ ಅಕೇರಿಡೊಂಜಿ ಕೆಲವು ಜನಕ್ಲೆಗ್ ವಿಷಯ ಗೊತ್ತಾವ ಈ ಒರ್ತೆ ಬಣ್ಣ ಶಬ್ದಾರ್ಥ ಅವನಿತ್ತು ದೈವ ಅದು ಪರಿವರ್ತನೆ ಆಗ್ತದೆ ಒರ್ತೆ ಬಂಡ ಸಿಂಗಲ್ ಒಂಟಿ ಬಂಜುರ್ಲಿ ಒಂಟಿ ಕಲ್ಲುಟಿ ಒರ್ತೆ ಬಂಜುರ್ಲಿ ಒರ್ತೆ ಕಲ್ಲುಟಿ ಬಂಡ ಒರ್ತೆ ಕಲ್ಲುಟಿ ಬಂಡ ಕಲ್ಕುಡೆಜ್ಜೆ ಅಂದ ಖಾಲಿ ಕಲ್ಲುಟಿ ಮಾತ್ರ ಒರ್ತೆ ಪಂಜುರ್ಲಿ ಬಂಡ ಅವಳು ಬೇತೆ ಪಂಜುರ್ಲಿ ಮಾತ್ರ ಮುಂದೆಂದಾದ ಮಲ್ತೇರು ಬಡಕಾಯಿ ಬಂಡ ಒರ್ತೆ ತೆನ್ಕಾಯಿ ಬಂಡ ಕಲ್ಲುಟಿ ಬಂಡ ಒರ್ತೇನೆ ಕಲ್ಲುಟಿ ಮಲ್ತೇರು ಈ ಒರ್ತೆ ಬಂಡಮನ ಶಬ್ದ ಸಿಂಗಲ್ ಸಿಂಗಲ್ ಅಂದ ಅರ್ಥ ಮುಂದಾನೆ ಇಂಚ ಆಯ್ನೆಟ್ಟ ಆತರನೆ ಪಂಜುರ್ಲಿನೊಟ್ಟಿಗೆ ಸೇರ ಕಾರಣ ಈ ಶಬ್ದ ಸ್ವಾರಸ್ಯ ಉಂಡತ್ತೆ ಒಂದು ಬಾರಿ ಮಲ್ಲವು ನಮ್ಮ ಅಂಚಿನ ಮಸ್ತ್ ವ್ಯತ್ಯಾಸ ತೋರಿ ಬತ್ತದ ಸುತ್ತ ದಿನ ಒಂಜಿದಾರ ಕುಡೋರಿ ದಿನ ಕುಡಂಜಿದಾರ ಕುಡೋರಿ ಬತ್ತಿನಾಡೆ ಕುಡಂಜಿ ದೈವ ಬೊಗ್ಗುದು ಈ ಮೌಢ್ಯಲು ದೈವಾರಾಧನೆ ಮೌಢ್ಯದ ಬಗ್ಗೆ ಒಂಜಾತ ಶಿಕ್ಷಣಲು ಈರ್ನಂಚಿನಕಲು ದೈವಾರಾಧನೆ ಗುತ್ತು ಮಡತನದ ಜವಾಬ್ದಾರಿ ಒಂದೇನು ಪೂರ ತೆರಿದು ಮಲ್ಪನ ಎಂಗ್ಲೆ ನಿಕಲ ಮಲ್ಲ ಗೌರವದಾದ ಕೆಂಡ ಉಮೇಶ್ ರಾಯ್ಕಲೆ ತುಳುನಾಡದ ಮದಿಮೆ ಪದ್ಧತಿಡ ಮಸ್ತ್ ವ್ಯತ್ಯಾಸಲಿತ್ತನು ಅವೇನು ಪೂರ ಒಂಜಿ ಹಂತವು ಪೂರ ಪರಿವರ್ತನೆ ಹಂತವಾದಿನಿಗಳು ಪರಿವರ್ತನೆ ಮಲ್ತದೆ ಅವೇನು ನಿರ್ಮಲೋಕನಂದುಲ್ಲ ಏತು ನಮ್ಮ ಮಲ್ತಣ್ಣ ಮದ್ಮೆದ ಕೊಡಿಯಡಿಟ್ಟು ನಮ್ಮ ಬಂಜಿದ ಪಡಿಯಾಯನಂಚಿತ್ತನ ಅರಿದೊಂಕುನ ಪದ್ಧತಿ ನಮಕಲ ಅನಿವಾರ್ಯ ಅವೇನು ಪಂಡಂದಂಡ ಇಂಬೆ ಶತ್ರು ಆಪೆ ಆತ ಜನಕ್ಕೆ ಒಂದೇನು ಪೂರ ಪರಿವರ್ತನೆ ಮಲ್ಪನ ಅವಲ ಆಯಿನಂಚಿತ್ತನ ಓವು ತಪ್ಪುಂದುಂಡ ಅವೇನು ಸರಿ ಮಲ್ಪನ ಕೆಲಸಲೇನು ನಿಗಲು ಭಾರಿ ಹಂತ ಅದು ಮಲ್ತೊಂದುಲ್ಲ ನಿಗಲು ಖಂಡಿತವಾದ್ಲ ನಿಗಲು ಒಂಜಿ ಸಮಾಜ ಒಂಜಿ ಆದರ್ಶ ಒಂಜಿ ವ್ಯಕ್ತಿನಕಲು ಇಂಚಿನ ಕೆಲಸ ಈರೆಡ್ದು ಮಸ್ತ್ ನಡಪಡು ಇನ್ನಿತ ದಿನ ಭಾರಿ ಪೊರ್ಲು ದೈವಾರಾಧನೆ ಬೊಕ್ಕ ಗುರ್ತು ಮಾಡತನ ದೈವಾರಾಧನೆ ಗುರ್ತು ಮಾಡತನದ ಜವಾಬ್ದಾರಿ ನೆಟ್ಟು ಇದು ಭಾರಿ ಪೊರ್ಲುಡ ನಮ್ಮ ವೀಕ್ಷಕ ಬಂದಳಿಕೆ ತಿರುಪಾಯರು ನಮ್ಮ ಪಂಡಿನವೇ ಸರಿಯಿಂದ ನೆಕ್ ಬೇತೆ ಬೇತೆ ರೀತಿದ ಸಾಧುರುಲು ಅಕ್ಲೆ ತಿಳುವಳಿಕೆ ಅಕ್ಲ ನಾವುಲ ಸರಿಯಾದಿಪ್ಪು ತಪ್ಪಾದಿಪ್ಪು ನಮ್ಮ ಅಕೇರಿ ಬಣ್ಣ ತಪ್ಪಾದಿಪ್ಪು ನಮ್ಮನೇ ಸರಿ ಬಣ್ಣಪುನಂಚಿತ್ತನ ವಿಚಾರಜ್ಜಿ ಈ ಪೂರ ವಿಚಾರಡು ತೆರಿಪದ ಇರು ಪಾತ್ರ ಕೆಲಸ ಮಾಡ್ತ ಜನಕ್ಲೆಗೊಂಜಿ ಎಡ್ಡ ದಿಗ್ದರ್ಶನ ಕೊರನಂಚಿತ್ತಿನ ಪದಮಿತ್ತದ ಎನ್ನ ಚಾವಡಿದ ಸತ್ಯಲು ನಮ್ಮಡ ಎಂಚಿನ ಪೋಯ್ನಲ್ಪ ಅಕ್ಲೇನ ಬೆರಿಪಾಡ್ದು ಬರ್ಪಿನ್ ನಮ್ಮ ಬನ್ನಾಗ ಅಕುಲು ಎಂಚಿನ ಪನ್ಪ ನಮ್ಮದೆಲ್ಲ ತೆರೀನಾಕುಲತ್ತು ಆ ಸತ್ಯಲ್ನ ದಯ ನಂಗೆ ಒಂಜಿ ಇತ್ತಿನೆಡಾತರ ಪೋಯ್ನಲ್ಪಲ ಅಕುಲ್ನ ಎಂಗ್ಲ ಇಲ್ಲಿಗೆ ಮಣ್ಣಗೆ ಮರ್ಯಾದೆ ಅಂಚಾದ ಎಂಗ್ಲ ತೆರೀನೇನು ಪಂತ ಯಾನ್ ಪಣ್ಣನೇ ಇರ್ಪನ್ಲಕ್ಕ ಸತ್ಯ ಅಂದತ್ತು ನಮ್ಮ ತೆರೀನಾಕಲು ಮಸ್ತ್ ಜನ ಅಲ್ಲೇರು ನಂಗೆ ಅದನ್ನು ಯೋಗ ಇತ್ತು ನಾ ದೇವನ ಚಾಕರಿ ಮಲ್ಪನ ಆತನ ಇರ್ಪನ್ಲಕ್ಕ ಮದ್ಮೆದಲ್ಲ ಆಯ್ಕೊಂಡು ಯೋಗ ಬೋಡು ಅಂಚ ಇನ್ನು ಮಲ್ಪುವ ಆ ಎಂಕಲ್ನ ಧರ್ಮದೇವಲ ಇನ್ನು ಎಂಕ್ಲಡ ಪೊರ್ಲು ಮಲ್ಪಾಡು ತೂಪುನ ವೀಕ್ಷಕರಿಗೆ ಮಾತ ದೇವ ರೆಡ್ಡೆ ಮಲ್ಪಾಡು ಮಾಡೋದು ಈ ನಮ್ಮ ಟಿವಿದ ಮಾತ ಬಂದುಲೆಗ್ ಕರ ತಗ್ಗಾದ ಕೈ ಮುಗ್ಗೆ ಭಾರಿ ಪೊರ್ತುಡು ಇರು ಪೊರ್ಲುಡು ಎಂಗಲ್ನ ಕಾರ್ಯಕ್ರಮಗೂ ಸುಧಾರ್ಥ ಕೊರಿಯಾರು ಇದಕ್ಕೆ ಸಮಸ್ತ ವೀಕ್ಷಕ ಬಂಧುಗಳ ಪರವಾದ ಇದು ಕುಡರ ಬೊಕ್ಕರ ಉಡಲದಿಂಜಿನ ಕೃತಜ್ಞತದ ಸೋಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲ.